ನಮಸ್ಕಾರ ಮಾತೆರೆಗ್ಲ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಯಾನ ಕ್ಲಾಸ್ ಪೋಪಿನ ಅಲ್ಪ ಒಂಜಿ ಎನ್ನೊಂಜಿ ಫ್ರೆಂಡ್ ಉಳ್ಳೇರು. ಎಂಚಿನ ಇತ್ತುನಲ ಎಂಕೊಂಜಿ ಕನದು ಕೊರ್ಪೆರು ತರಕಾರಿ ಅವಡು ಅತ್ತಡ ಎಂಚಿನಲ್ಲ ಆದಿಪ್ಪಡಾರು ಕನದು ಕೊರ್ಪೆರು ತಿಂಪಿನಂಚಿನ ವಸ್ತು ಅಂಚ ಇನಿ ತುಲೆ ದೋಸೆ ಕನದು ಕೊರ್ಪೆರು. ಎತ್ತ ಗುಜ್ಜೆದ ಅಂಚೆ ಎಂಗೆ ಇಷ್ಟವನ್ನು ಕಂತು ಕೊಡ್ತೇರು. ಮಸ್ತ್ ಲಾಯ್ಕೊಂಡು ದೋಸೆ ದಯಪನ್ ನಂಗೆ ಗುಜ್ಜೆಲ್ಲ ತಿಕ್ಕೊಂಡಿದ್ರಿ ಮಾಮಿ ಕೊಡ್ತೀನಿ ಅಂಜಿ ನನ್ನ ಮಾಮಿ ಅಂಜಿ ಕೊಡ್ತೀನಿ ಗುಜ್ಜೆ ಉಂಡು ಕಿಂಜ ಗುಜ್ಜೆ ಅವು ಕರ್ನಾಟಕದ ಅದನ್ನು ಗೊತ್ತುಜ್ಜಿ ವಿಷಯ ಅಂಚ ಅವು ಕಿಂಜ ಗುಜ್ಜೆ ಏತಿ ಅವು ನಮ್ಮಕ್ಕ ಇದು ಕಿಂಜ ಉಂಡು ಮತ್ತೆ ದಾಲ ಮಲ್ಪಲಕ್ಕ ಇಚ್ಚಿ ಅವನು ದೋಸೆ ಮಸ್ತ್ ಶೋಕು ದಾದೆ ಗೊತ್ತುಂಡೆ ಎಂಚಿನ ಬರ್ಸ ಪಂಡ ಭಾರಿ ಬರ್ಸಾಡು ಸಿಮ ಹಿಡ್ದು ಪೋಂಡು ಮರಿಯಲ್ಲದನೆ ಬರ್ಸ ಅನ್ಪನೊಲಿ ಸಿಮ ಹಿಡ್ದು ಪೋಂಡು ಅಂಚ ಗಾಡಿಡು ಬರ್ನಾಗಂತೂ ಈ ಬರ್ಸ ದರ್ಪುನ ಪೆಟ್ಟು ಒಬ್ಬ ಗಾಡಿ ಬಿಟ್ರೆ ಅವಂತಿಗೆ ಮಾರ್ಗನೆ ತೋಜೈತು ಜಾತಿ ಜೋರು ಬರ್ಸ ಬೈದನು ತಿತ್ತದಾದ ನಂಗೆ ಒಂತೆ ಕೊಂಡನು ಕಾಂಡೆ ಅರ್ಥ ಪಾರ್ದು ಹೋತೆ ನಾನೆಲ್ಲ ಒಂಜಿ ಟಬ್ಬು ತಾತು ಕುಂಟುಂಡು ಅರ್ಧಾರೆ ಇತ್ತ ಮರಿಯಲ್ಲಡು ಈ ಪೊಂಜನಕಲೆ ವಾರಿ ಮನೆ ಟಾಸ್ಕ್ ದಾದೆ ಗೊತ್ತುಂಡು ಈ ಮರಿಯಲ್ಲಡು ಪಾಪ ಪಿದೇಡು ಕುಂಟಾರ್ದು ನಾನು ಈ ವಾರಿ ಮಲ ಟಾಸ್ಕ್ ಈ ಮೇಡು ಬರ್ಸಲ ಅರ್ಪುನು ಈ ಮೇಟು ತಾರೆ ಮೀನು ಬರೀಟಿತ್ತು ಎದ ಬಡ್ಮ ಬೂರು ನನಗೆ ಗೊತ್ತಾಪುಜಿ ಅವತ್ತಂದೆ ಸಿಮ ಪೊಂಜನಕಲಿಗೆ ಸೀಮಾ ಮಂಡ ಒಕ್ಕ ಕುಂಟಾಡ್ದಾರ ಆಪುಜಿ ಅಂಚ ಪುರ ಬಂಗ ಆಪು ದಾದವ ಏಯ್ ಅಂಚ ಕಲ್ಲೆಲ್ಲ ಕುಂಟಾಡ್ದು ಅವಳುಂಡು ಕಲ್ಲು ನಾನು ದಾದನ ಗುಲ್ಲಾಯಿಡು ಕಲ್ಲುಂಡು ಐಟೆ ಅರ್ಧ ದಿನ ಕಾಂಡೆ ಮುಖ ಬರ್ಸ ಪುರಾಣೆ ಅನ್ಪಿದೆ ಅರ್ಧನ ಜ್ವರ ಬತ್ತಂಡ ಒಂಜಿ ಎಂಕ್ಲೆ ನೀರಿಜ್ಜಿ ಮರಿಯಲ್ಲಡ್ಲ ನೀರಿಜ್ಜಿ ಅವಸ್ಥೆನೆ ಅದು ಈಗಿತ್ತ ಸುಮಾರು ಒಂಜಿ ಟಬ್ಬುದಾತು ಕುಂಟು ಅರ್ಧರೆಗು ನೀರು ಸುಮಾರು ಬೋಡು ನೀರಿಜ್ಜಿ ಮಾತ್ರ ಅದಂತ ನೀರಿಜ್ಜಿರೆಲ್ಲ ಕುಂಟು ಸರ್ಫುಡ್ ಬಾರ್ದಿತ್ತೆ ನಾ ಕರ್ಮಗ ಅರ್ಧೊಡಿತ್ತೆ ಚಳಿ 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 ಎಂಕಲ್ ನಾಯಿಲೆಗೆ ಮಾತ್ರ ಗೋಣಿ ಪಾಡ್ದು ನಾಯಿಲು ಗೋಣಿನ ಮಾತ್ರ ಚಂಡಿ ಮಲ್ತು ಬಾರ್ದು ಇಕ್ಕರ ವೈಪುನ ಬುಡ್ದು ಚಂಡಿ ಮಲ್ತು ಬಾರ್ದು ಚಲ್ಲ ಒಯ್ಟು ಜಪ್ಪೋಯ್ ಗೋಣಿ ಚಂಡಿ ಮಲ್ತು ಬಾರ್ದತ ಜಪ್ಪಂಜೆ ನೆಲ್ಲಟ್ಟಿ ಎಂಕುದಾನೆ ಆತಲ ಗೋಣಿ ಬಾರ್ದೆ ಅವು ಬರ್ಸ ಬನ್ನ ಗೋಣಿ ನಿಖರ ಒಯ್ತೀವರ ಆತಿಜೆ ನಿಕ್ ಅವೇನು ಪುರ ಪನೋಡ ಬಾರಿ ಪಾಪದಾಗ ಕವಲ್ಪಿ ಬಾರಿ ಜೋರುಲ್ಲೆ ಬಾರಿ ಬಣ್ಣ ಬಾರಿ ಜೋರುಲ್ಲೆ ಜೋರಿಜ್ಜನ ಪಾಪ ಅಲ್ಲನಾ ಪಾಪ ಒಲ್ಲೆಗೆ ಪಾಪ ಪಾಪ ಜೋಕುಲು ಶಾಲೆಡ್ದು ಬೈಜ್ಜೆರು ಇತ್ತೆ ನನ್ನ ಬರ್ಪೇರು ರಾಧ ನಂಗೆ ಕರೆಕ್ಟ್ ಟೈಮ್ ಪೋದು ಉಂತುಗ ಬಂದು ಬೇಗ ಪೋದು ಉಂತುಂಡಲ್ಲ ಅವಳು ಉಮಿಲ್ದ ಪೆಟ್ಟು ಉಂತಾರೆ ಅಬ್ಜಿ ಉಮಿಲ್ ಚುಚ್ಚುರ ಪೆಟ್ಟ ನಮ್ನಿ ಉಂಡು ಅದಕ್ಕೋಸ್ಕರ ಉಡ್ಲಿ ಅಂಚಾತು ಇಂಚು ಕೊರ್ಲಿ ದೋಣಿ ಸಾಗಲಿ ಮುಂದೆ ಹೋಗಲಿ ದೂರಕ್ಕೆ ಈ ಮುಟ್ಟೋರ್ಚಿಯ ಇದು ಮೂಲು ಪಡೆ ಬೋದು ಕೋಳಿ ಕಾಣತೀನಿ ಒಂಜರ ಕೆಜಿ ಚಿಕನ್ ಅದೇ ಚಾಟಕ ಬಲ ಅಮ್ಮ ಈ ಬಲೆ ಅಮ್ಮ ಈ ಬಲ ಬಲೆ ಬಲೆಯಾ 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 ಬಲೆ ಅಮ್ಮ ಫಿರೌನ್ ಬಲೆಯಾ ಫಿರೌನ್ ಮೂಲು ಒಂಜಿ ಏನ
ಕುಂಟೆ ಇಂಚ ಬಂದು ಹೋಯ್ತೀನಿ ಮನೆ ಫ್ಯಾನ್ ಚಾಲಿತನ ಕುಂಟು ಬಂದಂದೆ ಕುಂದುನ ಪಿದೈಡ್ ಎಂತು ಬರ್ಸ ಪಿರಿ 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 ಬರ್ಪಿನ ಎಂತು ಸ್ಟಾಪ್ ಹೊಂದಿಚ್ಚಿ ಐತಿ ರೇಟ್ ತೊಡು ಆಗು ಅಂಚ ದಾಲ ಇನಿ ಬಯ್ಯಾಗ ಕೈ ಪೇನ ಮಲ್ಪುಂಡು ಪಂದೆನ್ನಿ ಅಂಚ ಜೋಕುಲ ಬಂಡೆರು ಮಸ್ತ್ ದಿನ ಆಡತಿ ಇಲ್ಲಾಡು ಮೂಲು ಕೋರಿ ಮಲ್ಪಂದೆ ಮಣಿ ಅಮ್ಮನ ಇಲ್ಲಾಡು ಕೋರಿ ಮಲ್ಗಿನ ಒಂಚೂರು ಮಧ್ಯಾಹ್ನ ಕನ ತಿಂತಿನ ಎಡವಕ್ಕ ಇಜ್ಜಿ ಅಂಚ ಅದು ಪೋದು 1.5 kg ಕೋರಿ ಕನತೆ ಇತ್ತಂಜಿ ಕೋರಿದ ಕಚಿಪ್ ಮಲ್ಪಗ ಬಂತು ಗ್ರೀನ್ ಮಸಾಲಾನೇ ಮಲ್ಪಗ ಬಂದು ಅದಾ ಗ್ರೀನ್ ಮಸಾಲ ಮಲ್ಪಗ ಗ್ರೀನ್ ಮಸಾಲ ಮಾಡಿ ದೊಡ್ಡ ನಿಲ್ಲಾಡು ಮಲ್ದೆ ಅಂಚನೆ ಮಲ್ಪೊಡೆ ರೆಡ್ ಮಸಾಲ ವಡೆ ಗ್ರೀನ್ ಮಸಾಲ ವಡೆ ಬಿರಿಯಾನಿ ಬಂದಾಗ ತಿನ್ ಬಂದಿ ನೋಡು ವೈಟ್ ರೈಸ್ ಮಲ್ತದ ಗ್ರೀನ್ ಮಸಾಲ ಚಿಕನ್ ಗ್ರೀನ್ ಮಸಾಲ ಮಲ್ಪದ ಗುಜ್ಜೆ ಮಾಮಿ ಕೊಡ್ತಿನ ಗುಜ್ಜೆ ಉಂಟುಲೆ ಇಂಚಾತು ತೂತಿ ನಿಜ್ಜಾನು ಕುತ್ಕೊಡವೇನು ಪರ್ದಂಡ ಗುಜ್ಜೆನ ಎತ್ತ ಒಯ್ತಾ ಏನನ್ಪಿನಿ ಪೆಜ್ಜ ತೈರೆ ಐಕ ಬಾರ್ದು ಗುಜ್ಜದ ಗಟ್ಟಿ ಮಲ್ಪುಕ ಪಂದು ಪರಿಮಳ ಬರನ್ ಕುತ್ಪುಕ ಲೈಕ್ ಉಂಡೆ ಉಂಡು ದೀಪ ದೀಪ ಉಂಡು ಕೇಕ್ ತನಕ ದೊಡ್ಡ ಕೊಡ್ತೀನಿ ಮಿತ್ತಿಲ್ಲದ ಗುಜ್ಜೆ ದೀಪ ಉಂಡದಿ ಉಂಡು ತೊಲೆ ಮೂಲು ಮಾತ ಗುಜ್ಜದ ಪಚ್ಚಿರ್ರು ಮಾತ ಜತ್ತದ ಜೋಕುಲ್ನ ಅಲ್ಲ ದಾಲೆ ಜೇಡು ಕಿಂಜ ಕಿಂಜ ಪಚ್ಚಿರು ಅಂಚ ಈತೆನು ಎಂಚಲ ಒಂಜಿ ಈತೆನು ನಾ ಕಂಡನಿ ಗೋರ್ಪಾಯಿನಿ ಜೋಕುಲ್ ದಾದ ಬನ್ನಾಗ ಅರಂಟ್ ತಿಂಡಿರು ಮಕ್ಕ ದಾದನಾಗ ಕಿಂಜ ಗುಜ್ಜೆಡಿ ಏತು ಬರು ಅಂಚ ತೊಡುಪೋರೆಗೆ ಯಾವು ಪಂದು ತಿನ್ನಿ ಬಕೊಂದಿಂದಲ್ ದೋಸೆ ಗಟ್ಟಿ ಮಲ್ಪಲಾಗತ್ತ ಮಲ್ಲ ಗುಜ್ಜೆರತ್ತು ಅಂಡ ಗುಜ್ಜೆ ತಿನ್ಪಿ ಒಂಜಿ ತೊಡು ಉಂಡತಿ ಪೋಂಡು ಆಂಡಲ ಗುಜ್ಜೆ ನನ್ನನ್ನು ತಿನ್ಕಂದು ಮನಸ್ಸಾಗು ಮರಿಯಲ್ದ ಗುಜ್ಜೆ ತಿಂದ್ರೆ ಬಳ್ಳಿಲ್ಲ ಮರಿಯಲ್ದ ಗುಜ್ಜೆ ತಿಂದ ಸಿತ ಸುರ ಮನ್ಪಿರು ಮರಿಯಲ್ಲ ನನ್ನ ಗುಜ್ಜೆ ತಿಂತಲಾಗ್ತಿದ್ದೆ ಅರಿಗಾಲ ತಿಂದ್ರೆ ತಿಕ್ಕುದಿಚ್ಚಿ ಗುಜ್ಜದ ಪಚ್ಚಿನ ಮತ್ತು ಜಾತದಿ ಏನು ಮಾತ ಪಣದ ಪಾಡುಡು ಹಂಚಿ ಬೊಕ್ಕದ ಅದನ್ನಾಗ ಕೋರಿದ ಕಜ್ಜಿಗೆ ಮಾಡ್ಕೊ ಚಿಕನ್ ಪೂರ ಕ್ಲೀನ್ ಮಾಡ್ದ ದಾಂಡು ಚಿಕನ್ ಪೋದು ಕಿಚನ್ ಪೊನ್ನದಲ್ಲಿ ಚಿಕನ್ ಪೂರ ಕ್ಲೀನ್ ಮಾಡ್ದ ದಾಂಡು You wanna do? Give me everything you got. I just wanna try to get you in the mood. I just wanna hit your spot. Wanna get low. Wanna get
ಅನಸ್ಗೆ ಬಲನ್ ತರ್ತಾನು ಪೋ ತೋಲೆ ನಮ್ಮ ಇನ್ನಿತ ಗ್ರೀನ್ ಚಿಕನ್ ರೆಡಿ ಆ್ಯಂಡ್ ಗ್ರೀನ್ ಚಿಕನ್ ರೆಸಿಪಿ ಯಾನ್ ಎಂಚ ಮಲ್ತೆ ಅಂದು ಈ ವಿಡಿಯೋಡ್ ಯಾನ್ ನಿಗಲೊಟ್ಟಿಗೆ ಶೇರ್ ಮಲ್ದಿಜ್ಜಿ ದಾಯ ಪನ್ನಗ ಯಾನ್ ನೆರ್ದುಂಬುದ ಒಂಜಿ ವಿಡಿಯೋಡ್ ಯಾನ್ ಈ ಒಂಜಿ ರೆಸಿಪಿನ ಶೇರ್ ಮಲ್ದೆ ಅಂಚನೆ ಈ ಒಂಜಿ ರೆಸಿಪಿ ಮಸ್ತ್ ಲಾಯ್ಕ್ ಆಪುಂಡು ಅಂಚನೆ ಎಂಚ ಮಲ್ದೆ ಬಂದು ನಿಗಲೆಗ ಗೊತ್ತಾವಡ್ ಪಂದಾಂಡ ನೆರ್ದುಂಬುದ ಒಂಜಿ ವಿಡಿಯೋ ತೂತು ಜೇರ್ ಪಂದಾಂಡ ತೂಲೆ ಯಾನ್ ಅಮ್ಮ ನಿಲ್ಲಡ್ ಈ ಒಂಜಿ ಗ್ರೀನ್ ಚಿಕನ್ ಮಲ್ದೆ ಸ್ಪೆಷಲ್ ಗ್ರೀನ್ ಚಿಕನ್ ಆ್ಯಂಡ್ ವೈಟ್ ರೈಸ್ ಗ್ರೀನ್ ಚಿಕನ್ ಬೋಡಿತ್ತಿದೆ ಗ್ರೀನ್ ಚಿಕನ್ ಆಂಡತ ಏನು ಗ್ರೀನ್ ಚಿಕನ್ ಬೋರ್ಡ್ ಅಂಚೆ ನಮ್ಮ ಗ್ರೀನ್ ಚಿಕನ್ ಮಂದಿನ ಮಾಡ ಯಾನ್ ನೆರ್ದುಂಬ ಒಂಜಿ ಅಮ್ಮ ನಿಲ್ಲಡ್ ಚಿಕನ್ ರೆಸಿಪಿ ಮಲ್ಪುನ ಒಂಜಿ ವಿಡಿಯೋ ಶೇರ್ ಮಲ್ದೆ ಓಡಿತ್ತಿನಗುಲ ಆ ಒಂಜಿ ವಿಡಿಯೋನ್ ತೂಲೆ ಅಂಚನೆ ಈ ಒಂಜಿ ವಿಡಿಯೋನ್ ತೂದು ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಸೊಲ್ಮೇಲು ಅಂಚನೆ ನನಾತ ಎಡ್ಡೆ ವಿಡಿಯೋ ನಿಗಲಟ್ಟು ಬರ್ಪುಂಡು ನನಾತ್ ನಿಗಲ ಸಪೋರ್ಟ್ ಎನ್ನ ಮಿತ್ತು ಉಪ್ಪಡ್ ಪನ್ನೊಂದು ಇನ್ನಿತ ವಿಡಿಯೋ ಮುಗಿತದೊಲ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ನೆಕ್ಸ್ಟ್ ವಿಡಿಯೋ ದೊಟ್ಟು ಬರ್ಪೇದ ಮುಟ್ಟ ಮಾತೆರೆಗ್ಲ ಟೇಕ್ ಕೇರ್ ಬಾಯ್ ಬಾಯ್